ಮೋಕೆದ ಭಕ್ತಾಭಿಮಾನಿಲೆ, ಬೋಳ ಮಲ್ಲಿಗೆ ಗರಡಿ ಪನ್ಪಿನ ಪುದರನು ಪಡೆಯಿನ, ತುಳುನಾಡುಡು ಉಪ್ಪುನ ಅವೇತೋ ಗರಡಿಲೆಡು ಪಿರಾಕದ ಗರಡಿ ಪನ್ಪಿನ ಪುಗಾರ್ತಿನ ಪಡೆಯಿನ ಕಾರಣಿಕ ಕ್ಷೇತ್ರ ಶ್ರೀ ಬ್ರಹ್ಮಬೈದರ್ಕಳ ಗರಡಿ ಬೋಳ. ಕಾರಣಿಕದ ಅಪ್ಪೆ ದೇಯಿ ಬೈದಿದಿನ ಮಾಯಕದ ಪುಣ್ಯದ ಗರ್ಭಡು ಕಾಯಿ ಜತ್ತು ಬತ್ತಿನ ಕಲಿಯುಗದ ಕಾರಣಿಕ ಪುರುಷರು ಕೋಟಿ ಚೆನ್ನಯರು. ಪತ್ತಿತ್ತಿನಲ್ಪ ಮುತ್ತುಂಡು ಪನ್ಪಿನ ಲೆಕ ಉಡಲೊರ್ಮೆ ಭಕ್ತಿ ನದಿ ಒಂದು ಪತ್ತಪ್ಪೆ ಬಾಲೆಲು ಒಟ್ಟು ಸೇರೊಂದು ಜಾರ್ದೆದ ಪುಣ್ಣಮೆಗ್ ವಿಜೃಂಭಣೆಡು ಮಲ್ಪುನ ನೇಮೋತ್ಸವಗ್ ನಿಕಲಿಗ್ ಮೋಕೆದ ಲೆಪ್ಪೋಲೆ. ಉಂದುವೇ ಬರ್ಪಿನ 17 ತಾರೀಕು ಬುಧವಾರರ್ದು 20 ತಾರೀಕು ಶನಿವಾರ ಮುಟ್ಟ ಬೋಳಡು ನೇಮೋತ್ಸವದ ಗೌಜಿ. ಆ ಪ್ರಯುಕ್ತ ಸುರುತ ದಿನ ಗರಡಿದ ಇಲ್ಲರ್ದು ಅರಿಕೈಪು ಪಿದರ್ದು ಬ್ರಹ್ಮಬೈದರ್ಕಳ ಗರಡಿಗು ಪ್ರವೇಶ ಆಪುಂಡು. 18 ತಾರೀಕು ಗುರುವಾರ ದಾನಿ ರಾತ್ರಿ 7 ಗಂಟೆಗೆ ಸರಿಯಾದ ಅನ್ನ ನೈವೇದ್ಯ ಸೇವೆ, ಅಗೆಲ್ ತಂಬಿಲ, ಅಂಚನೆ ಅನ್ನ ಸಂತರ್ಪಣೆ ಕಾರ್ಯಕ್ರಮ ನಡಪರೆಗುಂಡು. 19 ತಾರೀಕು ಶುಕ್ರವಾರದಾನಿ ಕಾಂಡೆ ಎಡ್ಮ ಗಂಟೆಗೂ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆ, ಅಂಚನೆ ಮಧ್ಯಾಹ್ನ 1 ಗಂಟೆಗೂ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ನಡಪರೆಗುಂಡು. ಐದು ಬೊಕ್ಕ ಆನಿ ರಾತ್ರಿ 9 ಗಂಟೆಗೂ ಒಲಿಮದೆ ಪಿದರ್ದು ರಾತ್ರಿ 2 ಗಂಟೆಗೂ ಸರಿಯಾದ ಬೈದರ್ಕಳ ದರ್ಶನ ನಡಪರೆಗುಂಡು. 20 ತಾರೀಕು ಶನಿವಾರದಾನಿ ಮಧ್ಯಾಹ್ನ ಮಾಯಂದಾಲೆ ಮಾನಿಬಾಲೆ ಸೇವೆ, ಅಂಚನೆ ರಾತ್ರಿ 7 ಗಂಟೆದ್ದು ಪಿಲಿಚಂಡಿ ದೈವದ ಸಿರಿ ಸಿಂಗಾರದ ನೇಮೋತ್ಸವ ನಡಪರೆಗುಂಡು. ಈ ಮೂಜಿ ದಿನ ನಡಪು ನಂಚಿನ ಧಾರ್ಮಿಕ ಕಾರ್ಯಕ್ರಮಡು ಊರುದ ಪರ ಊರುದ ಮಾತ ಭಗವತ್ ಭಕ್ತರು ಹೆಚ್ಚಿನ ಸಂಖ್ಯೆಡು ಪಾಲನ್ನು ಪಡೆಯೊಂದು ಕ್ಷೇತ್ರದ ಕಾರಣಿಕ ಶಕ್ತಿಲೆನ ಕೃಪೆಕ್ ಪಾತ್ರರಾವಡು ಪಂದು ನಿಕಲ್ಡ ಈ ಮೂಲಕ ವಿನಂತಿನು ಮಲ್ತೊಂದುಲ್ಲ.